എൻ്റെ തൂല് തെത്തിരി പോകുന്നുണ്ട് തൂല് നല്ല നല്ല ഏമ ನಿಜವೇ ರಂಡ ಇಂಚದಲ್ಲಿ ಬೋರ ಯಾರಿದ್ದೀರಿಲ್ಲ ಏದ ಆಜು ಜೀವನ ಇರ್ನದು ಪಾಂಡದ ದೆಬ್ಲೆಗೆ ಕೂಲಿ ಪಾಮಾಜಿ ಬರ್ತದೆ ಪೈ ಒಬ್ಬ ಎನ್ನ ಮಂಡೆ ಬೋತಿತ್ತೆ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕೂಡ ಪಿರೊಂಜಿ ಎಪಿಸೋಡ್ ಇದು ಪಿರವು ತೋನುಪ್ಪಡು ಇದು ದಾದ ಬಂಡ ಏಮೆ ಟೈಟಲ್ ಸೊ ಇದು ದಾದ ಇಂಚಿನ ತೋರಿಸ್ಪವೆ ಅಂಚದು ನಿಗಳು ಈ ಚಾನಲ್ ಪುಸ್ತಕ ತೋಂದಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ತಾ ಅಂಚನೆ ಕಮೆಂಟ್ಲ ಮಾಡ್ತಾರೆ ಲೈಕ್ಲ ಮಾಡ್ತಾರೆ ಶೇರ್ಲ ಮಾಡ್ತಾರೆ ಸೊ ಉಲಾಯ್ ಪೈ ಬಲೆ ಪೈ ಉಲಾಯ್ ಏನದು ಒಳಿ ಶಾರ್ಕ್ ಡು ನಾಟ್ ಟಚ್ ಮಾಡ್ದೇರು ಸತ್ತುಲೆ ಒಂದು ಕೈ ಬಾರ್ದು ತಿನ್ಕೊಂಡು ಗೊತ್ತಾಂಡಿ ಹೋಗಂಡ ಕೈ ಬಾರ್ನ ತಿನ್ ಶಾರ್ಕ್ ಐಕಾದೆ ಡೋಂಟ್ ಟಚ್ ಬಾರ್ದು ಎಸ್ ಗೊತ್ತಾಂಡಿ ಪೈದುಂಬು ಪೈಯತ್ತೆ ಕುರ್ಚಿ ಅಡವತಾ ನಿಂದು ಅಡವು ಮೀನು ಅಂದ ಅತ್ತ ಒಂದು ಎಲೆಕ್ಟ್ರಿಕ್ ಎಲೆಕ್ಟ್ರಿಕ್ ಇದು ಒಲಿ ಈಲ್ ಈಲ್ ಎಲೆಕ್ಟ್ರಿಕ್ ಫಿಶ್ ಹಾಂ ಈಲ್ ಇಂದು ಒಲಿ ಇಂದು ಓ ಉಚ್ಚುವೆ ಲಾಬ್ಸ್ಟರ್ಸ್ ಇವತ್ತು ಮಲ್ಲ ಉಂಡು ಪಂಡ ಕಬ್ಬೆಳೆ ತೋಲಿ ಏನ ಕೈಕ್ ಮೂಲೆ ನೆಲ್ಲಿಲ್ಲ ಪೈದುಂಬು ಅಲ್ಪೊಂಚಿ ಮಲ್ಲದುಂಡು ಎಂದ ತೂಲೆ ತೆತ್ತಿರಿ ಒಂದುಂಡು ತೋಲಿ ಮಲ್ಲ ಏಮೆದ ತೆತ್ತಿ ಏಮೆದ ತೆತ್ತಿ ತೋಲಿ ತೆತ್ತಿ ಏಮೆದ ಅಂಚ ಮುಲ್ತುವಲಿ ತೆತ್ತಿ ಅದು ಪೋಡು ಗೊತ್ತಿಸಿ ಕಸಿಂಗ್ ದಿತ್ತೇನ ಇಂದ ತೋಲ ಈ ರೀತಿನ ತೆತ್ತಿ ಟೋಟಲ್ ಏತ್ತು ದೀತೆರಂದು ಎಗ್ಸ್ ಅವು ಮಲ್ಲ ಅದನಾಗ ಪಿದೇ ಬರ್ಕೊಂಡು ಸೊ ಮುಲ್ಪ ಆ್ಯಕ್ಚುಲಿ 5 ಟೈಪ್ಸ್ ದ ಉಂಡು ಗ್ರೀನ್ ಟರ್ಟಲ್ ಆಲಿವ್ ಕಿಡ್ನಿ ಟರ್ಟಲ್ ಕಟ್ಟದಾಗಲೇ ಭಾಷೆಲ್ಲ ಹೆಜ್ಜೆ ಮಾರ ಅದ್ರ ಟರ್ಟಲ್ ಅಂಚನೆ ತೋಲಿ ಐನು ಬಗೆತ ಏಮೆ ತೋರಿಸ್ಬಾಗಾನೆ ಸೊ ಮುಲ್ಪದ ಓಲಿ ಏಮೆದ ಕಿನ್ನಿಲು ಪಿಟಿ ಪಿಟಿ ಉಂಡು ತುಲೆ ಇಂದು ವೈಟ್ ಹೋಗುಂಡು ಹೆಂಗೆ ಗೊತ್ತಿದ್ದಿ ಮೇ ಬಿ ಗ್ರೀನ್ ಟರ್ಟಲ್ ಅದು ಕೊಡು ಅದೇ ಗ್ರೀನ್ ಕಲರ್ ಉಂಡು ಗ್ರೀನ್ ಕಲರ್ದ ಫುಲ್ ಉಂಡು ಕಿನ್ನಿಲು ಅಂಚನೆ ನೆಟ್ಟು ಒಂಜಿ ಮಾತ್ರ ಒಪ್ಪುಡು ಮಲ್ಲ ಏಮೆ ಏನೊಂಜಿ ಮಲ್ಲ ಏಮೆ ಉಂಟು ಕಂಪಾರಿಸನ್ ಗೊತ್ತಾಪುಂಡು ಓ ದೇವರೇ ಕಚ್ಚವಳಿಗೆ ಮುಟ್ಟಚ್ಚಿ ಬಂಡ ಮುಟ್ಟುವರತ್ತ ಮಾರೆ ನಿಗಳು ಸೋರಿ ಸೊ ಮೂಲಿನ ದಾದ ಬಂಡ ಇನ್ನು ಮೀಟಿಂಗ್ ಬರ್ಕೊಂಡು ಅಂಚನೆ ಇದು ಜಸ್ಟ್ ಇತ್ತೆ ಡಮ್ಮಿಗೋಸ್ಕರ ದಿತ್ತಾರೆ ಈ ಸೈಡ್ ಈವನ್ ನೈಟ್ ಬೀಚಿಗೆ ಪೋನಾಗ ಬೀಚಲ್ಲಿ ಏಮೆ ಬರ್ಕೊಡು ಅವು ಇವನ್ ಹ್ಯಾಚಿಂಗ್ ಪಣ ತೆತ್ತಿ ದಾದ ಬಣ್ಣ ಮಲ್ಲ ಅದು ಕಿಡ್ನಿ ಆಯರ್ ಕೊಡು ಸಂಚದ ಮೂಲು ಬರೋದು ಉಪ್ಪುಂಡು ಬೀಚ್ ಸ್ವಲ್ಪ ಆಂಡ ಅಂತ ತೋರಿಸ್ಬೋದು ಬೈಯಾಗಿ ಎಲ್ಲ ಉಂಡು ಎಲ್ಲೆಲ್ಲ ಕಿನ್ನಿಲು ಪಲ್ಲೆ ಜವನೇ ರಂಡ ಇಂಚದಲ್ಲಿ ಬೋರ ಯಾರಿದ್ದೀರಿಲ್ಲ ಇದು ರೆಡ್ ಏಮೆ ನಾನು ನೆಕ್ಸ್ಟಿಗೆ ದಾದ ಹೊಲ್ತದುಂಟು ಮಿತ್ತು ಉಂಡು ಮಿತ್ತು ಉಂಟು ಮೇ ಬಿ ಮಿತ್ತರ ಒಂದುಂಡು ಇನ್ನು ಹೂವು ಒಂದು ಗೊತ್ತಿದ್ದಿ ಇದು ಮೇ ಬಿ ಫೋಟ್ ಒಂದ ಪೈ ನಾನು ಆಮೆ ಗುರುಕ ಪೈ ಪಂಡ ಮಾಸಾಡ್ತಾ ಮುಲ್ಪ ಪಂಡಿಲಗನೆ ಐನು ಬಗೆತ ಉಂಡು ಏಮೆ ಇದು ಮಲ್ಲ ಪರಾಬೇಡ ಉಂಟಲ್ಲ ಅದು ಕೊಡ್ತಲೆ ಅವರ ಪೋ ಮಾರ ಬನ್ನಿ ಅವರು ಮಲ್ಲ ಏತೈತೆ ಮಲ್ಲ ಉಂಡು ಬಂಡ
ಮಲ್ಲ ಮಲ್ಲ ಟರ್ಟಲ್ಸ್ ಏನು ತೋಲಿ ಇದು ಹಬ್ಬ ಆತನ ಮಾತ್ರ ಯಾವ ಯಾವ ಇದು ಸಾಲಿಡ್ ಉಂಟು ಅದೇ ಆಯ್ತು ಎನ್ನು ತುಲೆ ಮಿತ್ತ ಮಾಡ್ಕೊಳೋದು ಹಾಂ ಅದು ಉಗುರು ತುಲೆಗೆ ಉಗುರು ಅಲ್ಲೇ ಇದು ಏತು ವೆಯ್ಟ್ ಏದು ಹಾಜಿನದು ಕೆ ಜಿ ಒಂದು 200 ಉಪ್ಪ ಅಂದದ ದೆರ್ಪ್ಲೆಗೆ ಅದೇ ಎಸ್ ಮೊಣಗಿತ್ತೆ ಪಾತ್ರ ರೂಪಿ ಉಂಟು ಅಲ್ಲೇ ನನಗೆ ಬರ್ತಂತುಲೆ ಇಷ್ಟ ಇದು ಅದು ಹೆಂಚಿನ ಪಂಚಮುಖಿ ಪಂಚಮುಖಿ ರುದ್ರಾಕ್ಷ ಪಂಚಮುಖಿ ದ್ರಾಕ್ಷಿ ಪಂಚಮುಖಿ ಆಮೆಗೆ ಇಲ್ಲ ಓ ಇಂದು ತೋಲಿ ಇಂದು ಜೀವಡುಂಡ ಸೈದ್ನ ಗೊತ್ತು ಇದು ಪರತ್ ಮಲ್ಲ ಅಜ್ಜರೇಮೆ ಜೀವಡುಂಡ ಜೀವಡುಂಡಿ ಇವತ್ತು ಮಲ್ಲ ಏಮೆ ಮಾರ ಶಾ ಇಂದೆ ಸ್ನೇಹಿಲ್ ಇನ್ನದು ಬೋಲಿ ಏತ್ ಮಲ್ಲ ಸ್ನೇಹಿಲ್ ಇತ್ತು ನನಗೆ ಗೊತ್ತಾಪಣೆಕ್ಲೆಗೆ ತುಲೆ ಸ್ನೇಹಿಲ್ ಬಂಡ ಈಗ ದಾದ ಬಂದ್ಪೇರಿ ಶೆಲ್ ಐಕ್ಯ ಬಂದ್ಬಿಟ್ಟು ಫ್ಲೋ ಇಟ್ಟು ನಾಡಾಕ್ಬಿಡು ಶಂಕ ಮಠ ಸೊತ್ತು ಕನಲ್ನ ಎದುರು ಬೈ ಬೇಕಾದ ಚಂಡಿ ಮುದ್ದೆ ಆಗ್ತದೆ ದೊಂಬುದಲ್ಲ ಕಮ್ಮಿಜ್ಜಿ ಒಂದು ನಿಮಿಷ ಪೆಂಗುವಿನ ಏ ಅವೈತಗಿನ್ನಿ ಈಜನಪ್ಪ ಅಂತೆ ಮತ್ತೆ ಮತ್ತೊಂದು ಸೊ ನೆಕ್ಸ್ಟ್ ಅದು ಶಾರ್ಕದ ಮೋನೆ ಪೊಯ್ ಕೂಲಿ ಪಾಮಾಜಿ ಬರ್ತದೆ ಪೊಯ್ ಒಲೆ ಒಬ್ಬೋ ಎನ್ನ ಮಂಡೆ ಬೋತಿತ್ತೆ ಯಾರು ಜಸ್ಟ್ ಇದೆ ಇದು ಹೈಟ್ ಇಡಲ್ಲ ಜಸ್ಟ್ ಒಂದು ಚೂರು ಚಾಂಡಲ್ಲ ಮಂಡೆ ಪೋ ಎನ್ನ ಮುಂದೆ ಅಲ್ಲೇ ಇಂದುಲ ಶಾರ್ಕ್ ಶಾರ್ಕ್ ಅದು ಶಾರ್ಕ್ ಶಾರ್ಕ್ ಅವು ಸಕ್ಕರೆ ಅತ್ತೆ ಅವು ಪುಂಡಸ್ ಉಂಡು ಬಂಡ ಮೂಲ ಮಾದ ತಗೋಲು ಒಳ್ಳೆಯದು ಓದಿ ಇಂದೋಗೆ ಪೆಪ್ಪರ್ ಫಿಶ್ ಪಪ್ಪರ್ ಫಿಶ್ ನಾವು ತುಲೆ ನನಂಜಿ ವಾವ್ ಅವೇ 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 ಪಪ್ಪರ್ ಫಿಶ್ ಮುಳ್ಳುದೇ ಇದೆ ರೀ ಫ್ರೆಶ್ ಅಡೌದಾ ಫ್ರೆಶ್ ಅಡೌ ಎಲ್ಲ ಮಂಡೆಗೆ ಮತ್ತೆ ಇನ್ನು ಹೋಗಂಡಲ್ಲಿ ತಾಗುಣಿತ್ತೆ ಆಯ್ತು ವಾ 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 ಅಲ್ಪ ಜೀಲ್ ತುಲೆ ಎಲೆಕ್ಟ್ರಿಕ್ ಹೀಲ್ ಜೀಬ್ರಾ ಓ ಇದು ಒಲಿ ಮಲ್ಲ ಕ್ರ್ಯಾಬ್ ಉಂಡು ಜೇಂಜಿ ಸ್ವಲ್ಪದ್ದು ಪಿದಡ್ನು ಇಂದುలో ಒಂಜಿ ಎಲ್ಲೆ ಮಟ್ಟದ ಬ್ಲಾಗ್ ಸೊ ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬೈ ಬೈ ಸಿಯಾ